ಒಂಜಿ ರೌಂಡ್ ಪೋಕ ಬಂದು ಪಿದಾಡ್ದು ಓಡೆಲ ಬಾರ. Spread your wings and fly, go! Hi friends, welcome to my new vlog. ಎಂಚೊಲ್ಲರ್ ಮಾತೆರ್ಲ? ಸುರುಕ್ಕಾದ ಮಾತೆರೆಗ್ಲ happy friendship day. ಮಾತಾ ಎನ್ನ ಫ್ರೆಂಡ್ಸ್ ನಕ್ಲೆಗ್ಲ happy friendship day. ಅಂಚೆನೆ ಯಾನ್ ಎನ್ನ ಮುಲ್ಪ ಚೈಲ್ಡ್ಹುಡ್ ಫ್ರೆಂಡ್ ಇಲ್ಲಡೆ ಬೈದ ಪಂಡ ಎಂಕ್ಲು ಎಲ್ಲಿಯಾರ್ ದಿಂಚಲ ಒಟ್ಟಿಗೆ ಇತ್ತೀನಿ. ಇಲ್ಲಿ ಎಂಕುಲು ಪಂಡ ಅಂಗನವಾಡಿ ಪೋಂತತೆ, ಅಂಚ ಒಟ್ಟಿಗೆ ಇತ್ತೀನಿ. ಆಂಟಿ ಪಂಡೇರಲ್ಲ ಮಿತ್ತುಲ್ಲೊಂದು ಮಿತ್ತುಲ್ಲಾಲಿ ಇಜ್ಜಿಂಡಲ ಕೊಡೆ ನಡ್ಡ ಪತ್ತದ ಕುಲೋಂದೇರ ಅಲ್ಲ ಬುವಿಲ. ಸೊ ಕೊಡೆ ತೊಷ್ಪಾವಲಕ್ಕೆ ಇಜ್ಜಿ, ನಾಚಿಗೆ ಅಪ್ಪಣಿಗೆ ಅಂಚ ತೊಷ್ಪಾವುಜಿ. ಸುರಕ್ಕೆ ಹೆಂಗೆ ಪಂತಲು ಈ ದಾದ ಪೊಡಿತನಲ್ಲ ಮನ್ಪು ಏನಂತ ತೋಷ್ಪಾವಚಿಂದು ಅಂಚೆ ಅನಲ್ಲ ತೋಷ್ಪಾವೊಂದಿಜ್ಜಿ. ಬೊಕ್ಕ ತೂಲೆ, ದೂರದಾಲ ಇಜ್ಜಿ ಇಲ್ಲು. ಆಮೆ ತಿಂಕ್ಲೆಲ್ಲಿ ಮೇ ತಕ್ಲೆಲ್ಲು ಒಂಜಿ ಕಂಪೌಂಡ್ ಲಾಗಿ ನಾಂಡು. ಮುಲ್ಪ ಪ್ಲೇಸ್ ತೂಲೆ, ಇದು ಶೋಕುಡು, ಮಸ್ತ್ ಶೋಕುಂಡು. ಯಾನಿ ತಿಂದೇನೆ ಮುಲ್ಕುಲೊಂದೇರು ಎರಡು ಜನಂದೆ ಮುಲ್ಕುಲೊಂದೇರು. ಬುವಿಲ ಅಲ್ಲ ಕೊಡೆದ ಡೇಟ್ ತುಷ್ಪಾವಲಕ್ಕಿಜ್ಜಿ ಮಲ್ಲೆ ಜುಪ್ಪಾಡು. ಅಂಚ ಫ್ರೆಂಡ್ಶಿಪ್ ಡೇದ ವಿಶ್ ಮಲ್ಪೆರೆಗೋಸ್ಕರ ಬೈದೀನಿ. ಬೊಕ್ಕ ವರ್ಷಲ ಎಂಕ ವಿಶ್ ಮಲ್ಪೋಲ ಅಲ್ಲಿ ಬತ್ತದ, ಕಾಂಡೆ ಬತ್ತದ. ಇನಿ ಖಾಲಿ ಮೆಸೇಜ್ it ಬಂತಲ್ಲ happy friendship day ಎಂದು. ಅಂಚನೆ ಬೊಕ್ಕೊರ್ತಿ ಫ್ರೆಂಡ್ ಉಲ್ಲ ಅಲ್ಲಿ, ಚುಪ್ಪಿ ಬಂದ. ಅಲ್ಲ ಮದಿಮೆ ಅದು ಪೋಯಲು, ಹಸ್ಬೆಂಡ್ ಇಲ್ಲಿ ಮುಲ್ಪನೆ ಪೋತುಜಿ ಅಲ್ಲ. ಅಂಚನೆ ಮೋಲೆನ್ನ ಚೈಲ್ಡ್ಹುಡ್ ಫ್ರೆಂಡ್. ಎಂಚ ಪಂಡ ಎಂಕ್ಲು ಎಲ್ಲೆರಡು ದಿಂಚಲ ಒಟ್ಟಿಗೆ ಎತ್ತೀನಿ, ಅಂಗನವಾಡಿ ಬರೋ ಒಟ್ಟಿಗೆ ಎತ್ತೀನಿ. ಬೊಕ್ಕ ಎಂಕ್ಲು ಡ್ರೆಸ್ ಎಲ್ಲ ಒಂಜೇ ಲೆಕ್ಕ ಡ್ರೆಸ್ ಪಾಡೊಂತೀನಿ. ಅಲ್ಲೆಗೂ ಡ್ರೆಸ್ ಸ್ಟಿಚ್ ಮಲ್ತೊಂತೇರ್, ಆ ಡ್ರೆಸ್ ಎಂಕ್ ಬೋಡೆ ಇಜ್ಜಿ ನಾ ಒಂದಿಜ್ಜಾಂಡ್ ಎಂಕ್ಲೆಗ್ ತಿಂಡಿನ ಜಪ್ಪುಜ್ ಬಂದ್ಪೆರ್ದು ಅಂಚೆ ಎತ್ತಂಡು ದೆತ್ತಕೊರಂತೇರ್ ಮಾತ್ರ ಪಾಪ. ಬೊಕ್ಕ ಆಫ್ಟರ್ ಎನ್ನ ಸೆವೆಂತ್ದು ಬೊಕ್ಕ ಚುಪ್ಪಿ ಜಾಯ್ನ್ ಆಯಲ್ಲ. ಚುಪ್ಪಿ ಬಂಡ ಚುಪ್ಪಿ ಏಳ್ನೇರ್ದು ಬೊಕ್ಕ ಮುಲ್ಪ ಎನ್ಮನೆಕ್ ಜಾಯ್ನ್ ಆಯ್ನಿ. ಅಂಚ ಐಡ್ದು ಬೊಕ್ಕ ಅಲ್ಲ ಎನ್ನ friend, best friend. Happy friendship day ಚುಪ್ಪಿ. ಬೊಕ್ಕ ಇತ್ತೆ ಬೊಕ್ಕ ಐಡ್ದು ಬೊಕ್ಕ ಚುಪ್ಪಿ ಆಂಡ್. ಐಡ್ದು ಬೊಕ್ಕ ಇತ್ತೆ ಕಾಲೇಜ್ ಪೂರ ಆಯ್ ಬೊಕ್ಕ ಕಾಲೇಜ್ ಫ್ರೆಂಡ್ಸ್ ನಕ್ಲ ಆಯ್ರು ಮಾತೆರೆಗ್ಲ, ಇತ್ತೆ ಬೇಲೆ ದಲ್ಪದ ಮಾತೆರೆಗ್ಲ ಫ್ರೆಂಡ್ಸ್ ನಕ್ಲೆಗ್ಲ happy friendship day. ಅಂಚನೆ ನಿಕ್ಲೆಗ್ಲ ಫ್ರೆಂಡ್ಶಿಪ್ ಡೇತ ಶುಭಾಶಯಗಳು. ಮೂಲೊರ್ತಿ ಕೊಡೆ ಅಡ್ಡ ಬತ್ತುಂದು ದಾಲ ಯಾನ್ ಅಲ್ಲನೆ ಬತ್ತುವೆ, ಒಂದು ಅಡ್ಡ ಬತ್ತೊಂದ್ಲಲ್ಲ ಅಂಚ. ಬೊಕ್ಕ ಇನಿ ಮೆರ್ನ ಮೊಲ್ಲ ನನ್ನ ಫ್ರೆಂಡ್ನ ಅಮ್ಮನಲ್ಲ birthday. Happy birthday aunty. Evening ಮೊಕ್ಲ celebration ದಾಲ ಉಪ್ಪು ತೂವಡೆ. ನಾನು ಲೆಪ್ಪುವರ ಅಂದು ಲೆತ್ತನ ಬರೋಡು, ಲೆತ್ತ ಜಿನ ದಾಯ ಬರೋಡೆ ಅನ್ ಪೊಕ್ಕಡೆ ಅತೆ. ಅಂಚ ಮುಲಿಂಕ್ಲ ಕಿನ್ನಿಲ ಕುಲ್ದಲು. ಕಿನಿ ಬಲೇಡೆ ಕಿನ್ನು. ಮುಲ್ಪ ಪ್ಲೇಸ್ ಮಾತ್ರ ಶೋ ಕೊಡು ಮಾರೆ, ರೀಲ್ಸ್ ಪೂರ ಮಲ್ಪಾರೆ. ಬಟ್ ಸಲ ಬರೋದು ನೀನು ಫುಲ್ ಚಂಡಿ ಆತಂದೆ, ಚಂಡಿಡ್ ವೀಡಿಯೋಸ್ ಮಲ್ತೊಂದುಲ್ಲೆ. ಮೈಕ್ಲ ಮೈಕ್ದವು ತಿಕ್ಕವನು ಉಂಡತೆ, ಅವು ಪತ್ತೊಂಬ ಇಜ್ಜ ಅಂಚ ಕ್ಲಿಪ್ ತಿಕ್ಕದೆ ಅರ್ಜೆಂಟಿಗು. ನೇ ಅಲ್ಪ ತೋಜುನ ಎಂಕ್ಲೆಲ್ಲು ಆ ಸೈಡ್ದ ಒಂದು ಆಮೆತೆಲ್ಲು. ಮುಲ್ಪ ಪ್ಲೇಸ್ ತೋಲೆ ಇತ್ತು, ಶೋಕುಂಡು. ಅಂಚಿ ಸೈಡ್ ಅವು ಓಲದ ಅದನ್ನ ಒಪ್ಪೋಡು ತೋಜುನು. ಸತ್ಯ ನೋಡೋಣ. ಎಂಕುಲು ಮುಲ್ಪ ರೀಲ್ಸ್ ಮಲ್ಪೆರೆ ಬತ್ತೀನಿ. ಮೊಕುಲು ದುಂಬೆ ಎರಡು ಜನ ಬೈದೇರಿ. ಆನಂಚ ನಡ್ತೊಂದು ಬತ್ತೀನಿ ಮಾರ ತಿರ್ತದ ರೀಲ್ಸ್ ಮಲ್ಪುಗಂದು. ರೀಲ್ಸ್ ಮಲ್ಪರ ಆವೊಂದಿಜ್ಜಿ. ಮುಲ್ಪ ಪಾಮಜಿ ಉಂಡು. ಮೊಕುಲೊಂಜಿ ಬ್ಲೀಚ್ ಲ ಬಾರ್ದಿಜೆರ್. ಪಾಮಜಿಂಡು ಜಾರುಜಿ ಅಂಚ ಚೂರು ಜಾರುಂಡು. ಅಂಚ ಯಾನ್ಲ ಬುವಿಲ ಒಂಜಿ ರೀಲ್ಸ್ ಮಲ್ಪುಗಂದಿತ್ತ. ಅಂಚ ಚೂರು ಚೂರು ಮಲ್ತ ಸರಿ ಆತು ಜವು. ಅಲ್ಲಿ ಸರಿ ಮನ್ಪುಜಲ್ಲ ಅಲ್ಲಿ, ನಾಚಿಕೆ ನಾಚಿಕೆ ಅನ್ಪೋದು. ಒಯ್ದಲ್ಲಯ್ಯ ಮದಿಮಲ್. ಎಂಕ್ಲ ಮದಿಮಲ್ ಬರೋದುಂಡು. ಇಂಕ್ಲ ಮದಿಮಲ್ ಬರ್ಪಿ, ಇಂಕ್ಲ ಮದಿಮಲ್ ಬರ್ಪುನು ಸ್ಟೈಲ್ ತುಲೆ, ಬರ್ಪುನು ಸ್ಟೈಲ್ ತುಲೆ. ಮದಿಮಲ್ ಬರೀ ನಾಚಿಕೆ ಬರೋದಿಲ್ಲ. ರೀಲ್ಸ್ ಮಲ್ಪುಗನಾ? ಅಂಚ ರೀಲ್ಸ್ ಮಲ್ಪೋಡು ಇತ್ತ ಎಂಕುಲು. ಅಂಡ ಇತ್ತೆ ಬರ್ಸಡು ರೀಲ್ಸ್ ಮಲ್ಪೆರ್ಲತ್ತು. ಆಲೊರ್ತಿ ದಾಯಿ ನಮ್ನೆ ಮುಸ್ಕಬಾರ್ದು ಅಂತ ಒಂದಲ್ಲ ಗೊತ್ತುಜಿ ಅಂತ ತೋಷ್ ಮಾರ ಇದ್ದೀನಿ ನಾನು ಅಂಚ. ಕೆಸರುಂಡಿ ಅವಳು. ಹಾಂ, ಕೆಸರು ಪೋತುಂಡು ಬಿ. ಹಾಂ, ನೀನು ನಮ್ಮ ಇಲ್ಲು, ಒಂದು ನಮ್ಮ ಇಲ್ಲು, ಒಂದು ಹಾಕಲಿಲ್ಲ ಇಲ್ಲಿ. ಹೋಯ್ ನಮ್ಮೆಲ್ಲ ಹಾಕಿ ನಮ್ಮ. ಏಯ್, ಆ ಸೈಡ್ ಹಿಡ್ದು ಪೋಲೆ. ದಾಲೆಜ್ಜಿ ಮೊಲ ನಾಟಕ ಒಂತೆ ದಾಲೆಜ್ಜಿ. ಹ್ಞೂ, ಕಾರ್ ದೇಕದು ಪೋಲೆ ಮಗ. ಎಂಕ್ಲೆ ರೀಲ್ಸ್ ಮಲ್ಪೆರ್ಲ ಆಯ್ಜಿ, ಬರ್ಸ ಬರಂದುಂಡತ್ತೆ. ಅಂಚ ಎಂಕ್ಲೆ ರೀಲ್ಸ್ ಮಲ್ಪೆರ ಆಯ್ಜಿ. ಬತ್ತೆ ಅಲ್ಲ ಬುವಿಲೆ ಇಲ್ಲಾಗ. ಬೊಕ್ಕ ಪನೊಡಾಂಡ ನನ್ನ ಗಂಟೆ ನಾಲ್ಕರ ಗಂಟೆ ಅವ್ನು ಬತ್ತೆ. ನಾನು ಒಂಚೂರು ಬಯ್ಯದ ಚಾಪರ್ದು ಬೊಕ್ಕ ಒಂಚೂರು ಫ್ರೆಶ್ ಆದ್ ಪೂರ ಬೊಕ್ಕ ಒಂಜಿ ಆಂಟಿ ನಡೆ ಪೋಡು. ಎಂಗೊಂಜಿ ಮೂಲು ಡಾಕ್ಟರ್ ಇಂಜೆಕ್ಷನ್ ಕೊರೊಂದುಲ್ಲೆರ್ ತೂಲೆ. ಬಾ ಈ ಬಾ. ಉಪದ್ರ ಮಲ್ಲ ಮುಲೆಗೊಂಜಿ ಅವು ತಿಂಡ್ರದೆತ್ತು ಕೊರ್ನಿ. ತೆಂಕ್ಲು ಅಂಗಡಿ ಪೋಯಿನಿ. ಎಂಕುಲು ಪೋಯಿನಿ ಇಂಚೆನೆ ಒಂಜಿ ಅಕ್ಲೆ ಸ್ವಾತಿನಕ್ಲೆ ದಾದನ ಕಂಡ್ರೆ ಎತ್ತಂಡು ಫ್ರೆಂಡ್ಸ್ ಅಂಚೆ ಎಂಕುಲು ಪೋಯಿನಿ ಮೂಲ ಅಲ್ಪ ಒಂಜಿ ಇಂಜೆಕ್ಷನ್ ತೂದು ಎಂಕ ಅವು ಬೋರ್ಡ್ ಉಂದು ಅಂಚ ಅವೆಲ್ಲ ದೆತ್ಕೊರ್ನಿ ಮೂಲಿತ ಇಂಜೆಕ್ಷನ್ ಎಂಕೆ ಕೊರೊಂದುಲ್ಲ ವಾ ಬೆಚ್ಚ ಉಂಡೆ ಎನ್ನ ಮಿತ್ತು ಮೂಲೆಗ್ ಅತಯ್ಯ ಓಯ್ ಅಕ್ಕ ಯಾಲ್ನ ಭೂವಿಲ ಟಿಪ್ ಟಾಪ್ ಅದು ಪಿದಾಡ್ದು ಉಂತುದೀನಿ ಮಾರ ಅದ ಭೂವಿ ಯಾಲ್ನ ಭೂವಿಲ ಟಿಪ್ ಟಾಪ್ ಅದು ಪಿದಾಡ್ದು ಉಂತುದೀನಿ ಟಿಪ್ ಟಾಪ್ ಅಂಚಿನದಲತ್ತು ಎಂಕ್ಲು ಒಂಚೂರು ಒಂಜಿ ರೌಂಡ್ ಪೋಕ ಬಂದು ಪಿದಾಡ್ದು ಉಂತುದೀನಿ ಓಡೆಲ್ಲ ಬಾರಾಯಿಜಿ ಅದೇ ಬಾಬಾ ಓಡೆಲ್ಲ ಬಾರಾಯಿಜಿ ಹ್ಞೂ ಊಲೆತ್ತೆ ಪೋತ ಎಂಕುಲು ಓಡೆ ಗೊತ್ತನೆ ಅಂಚಿ ಮುಟ್ಟ ಪೋತ ಅಂಗಡಿ ಮುಟ್ಟ ಪೋದ್ ಬೈದ ಪೋದ್ವನ ಅಲ್ಪ ಜೋರು ಬರ್ಸದೋರಿಂಡ ಅಂಚ ಅಲ್ಪನೆ ಉಂತುದು ಅರ್ಧೊಡೆ ಈ ಸೈಡೆ ಬೋದು ಆ ಸೈಡೆ ರೌಂಡ್ ಹಾಕೊಂಡು ಮತ್ತ ಅಂಚ ಇತ್ತು ಎಂಕುಲು ಮುಲ್ಪ ಆಂಟಿನ ಬರ್ಡೇ ಸೆಲೆಬ್ರೇಷನ್ಗೆ ಬತ್ತಾ once again happy birthday aunty ಏಪಲ ಇರ್ ಇಂಚೆನೆ ತೆಲ್ತೊಂದು ಉಪ್ಪುಲೆ ಖುಷಿ ಖುಷಿ ಇಟ್ಟುಪ್ಪುಲೆ ಹ್ಯಾಪಿ ಬರ್ಡೇ. అంటే కన్ను పరంలే. Hello hi ಪಲ್ಲ ಆಂಟಿ ಮೆರ್ನಿ birthday first time ಅಂದ ಲೈಫ್ ಅದ ಮೇ ಬಾಜಿ ದೆಕ್ಕುನು. ಒಂದು ಪುನಗೆ ಮೊಬೈಲ್ ತಿರ್ತು ಬುಡ್ನು ಮೋಲ್ತುಲೆ ಮಕ್ಕರ್ ಮನ್ಪುನವಲು ಮೊಬೈಲ್ ಟಪ್ಪ ತಿರ್ತು ಪಂಡ ಅವು ಸೆಲ್ಫಿ ಸ್ಟಿಕ್ ಉಂಡತೆ ಅವು ಒಂಚೂರು ಸ್ಲಿಪ್ ಅದು ಬೂರ್ಂಡ ಅವು ಆತು ಗಟ್ಟಿ ಪತ್ತದಿಜ್ಜಾಣೆ ಅನೈಕ್ ತಿಕ್ಕವನು ಗಟ್ಟಿ ತಿಕ್ಕದಿಜ್ಜಾಂಡು ಅಂಚ ಬೊಕದಾಗುತ್ತನೆ ಯಾನ್ ಈ ವಿಡಿಯೋದೊಟ್ಟಿಗೆ ಮುರಣಿ ಸಂಡೆ ಎಂಕುಲು ಒಂಜಿ ಫಾಲ್ಸ್ ಪೋದಿತ್ತ ಮುಲ್ಪನೆ ವಾಮಂಜೂರದಲ್ಪ ಒಂಜಿ ಶೋಕ್ದ ಫಾಲ್ಸ್ ಉಂಡು ಅರ್ಬಿ ಫಾಲ್ಸ್ ಬಂದ ಐತ ಪುದರ್ ಯಾನ್ ಐತ ಆ ವಿಡಿಯೋನ ಈ ವಿಡಿಯೋದೊಟ್ಟಿಗೆ ನೆತ್ತೊಟ್ಟಿಗೆ ಈ ವ್ಲಾಗ್ದೊಟ್ಟಿಗೆ ಪಾಡುವೆ ತೂಲೆ ಇತ್ತು ಶೋಕುಂಡು ಗೊತ್ತುಂಡೆ ನೀರು ಮಸ್ತ್ ಶೋಕುಂಡು ಪೋಲೆ ತೂದ್ ಬಲೆ. ಅವಲೇ ಶೋಕುಂಡುಂದು ಎಂಕಲ್ಪ ನೀರ್ಗಾತ್ ಜಪ್ಪೆರಾಜಿ ದಾಪಂಡ ಅಲ್ಪ ಉಂಡತೆ ಅಲ್ಪ ಪಾತೆ ಎತ್ತನತೆ ಅವು ಮಸ್ತ್ ಜಾರುಂಡವೆ ಅಲ್ಪ ಪಾಮಜಿಲಕ ಅಂಚಾದ ಇಕ್ ಮಸ್ತ್ ಜಪ್ಪೆರಾಜಿ ಎಂಕ್ ನೀರ್ಗ್ ಬೊಕ್ಕ ಈ ರಡು ಮೂರು ಜನ ಪೋಂಡ ಪೂರ ಜಾಲಿ ಆಪುಜುದಲ್ಲ ಬೊಕ್ಕ ಫ್ರೆಂಡ್ಸ್ ನಕುಲು ಪೂರ ಮಸ್ತ್ ಜನ ಪೋಂಡ ನಮ್ಮ ಒಂಚೂರು ನೀರುಡು ಗೊಬ್ಬುಗ ಅಂಚ ಪೂರ ಜಾಲಿ ಮಲ್ಪ ರೆಡ್ಡೆ ಆಪುಂಡು ಒಂದು ರಡೇ ಜನ ಪೋಂಡ ಬೋರ್ಲ ಬೊಕ್ಕ ಮೊಲೆಲ್ಲ ತೂವೋ ನೋಡು ಮೋಲು ಒಲ್ಪ ಜಪ್ಪಲ್ ನೀರಿಗೆ ಬಂದು ಅಂಚಾದು ನನೋರ ಪ್ಲಾನ್ ಮಿನಿ ಪಾಡೋಡು ಬೊಕ್ಕ ಕೋಡ ಮುರಡಿ ಉಂಡತೆ ಅವು ನೀರ್ಲ ಮಸ್ತ್ ಇತ್ತುಂಡವೆ ಅವು ದಾದ ಪಂಡ ಬರ್ಸ ಬತ್ತು ಪೋತಿನತೆ ಫುಲ್ ಮಸ್ತ್ ಫೋರ್ಸ್ ನೀರು ಬರೋಂತುಂಡು ಅವು ಒಂಜೊಂಜಿ ನಮ್ಮ ಈ ಸೈಡ್ ಚೂರು ದೂರೋಡು ಉಂಟುಂಡಲ್ಲ ಅವು ನೀರು ರಟೊಂದಿತ್ತು ನಾ ನಿತ್ತುಂಡು ನೀರು ಮಾತ್ರ ಭಾರಿ ಶೋಕಿತ್ತು ಖುಷಿಯಾಣ ಇಂಕ್ಲೆ ಕಲ್ತೊಡ್ದು ತುಯ್ಯರ್ಲ ಶೋಕ ಉಂತುಂಡು. ಅಲೆ ಅಲೆ ಅವಳು ತಿನ್ಪುನು ತೋಜಲ್ಲ ಅಲ್ ಅಲೆ ಅವಳು ತೋಜುವಲ್ಲ ಅಲೆ ಅವಳು ಅಲೆ ಓ ನೋಡ್ತಿ ತೋಜುವಲ್ ತುಲೆ ಮೂ ನೋಡ್ತಿ ತಿನ್ನೊಂದಿಲ್ಲ ಅಲ್ ಅಂಚ ಇಜ್ಜಿ ಬತುಜ್ಜಿ ಬಲಿ ಪೊಚ್ಚಿ ಎನ್ನನೆ ಉಂಟು. ನಿಕುಲನ್ನ ವೀಡಿಯೋಸ್ ಅಲ್ಲೇನು ತೂದುಪ್ಪಾರು ವ್ಲಾಗ್ಡ್ ನೇರ್ದು ಉಂಬುದವರ ಪಿಲಿಕುಲ ದೇಟ ಅಲ್ಲಿ ತೋಜುವಲ್ ಚೂರು ಚೂರು ಸೈಡ್ ತೋಜುವಲ್ ನಿಂಗೋಲ್ದಲ್ಲ ಪೋಪೆ ಅದು ಬಲ್ತಲ್ ತುಯ್ಯಾರತೆ ಫಾಲ್ಸ್. ಅಯ್ಯಪ್ಪ, ಇತ್ತ ಕೂಡ ಬೂಡ್ದು ಅಬ್ಬಾ, ಇತ್ತ ಕೂಡ ಬೂಡ್ದು ಮೊಬೈಲ್. ತುಯ್ಯಾರತೆ ಫಾಲ್ಸ್ ಎಂಚೆತ್ತನ ಬಂದು ಯಾನ ನೀ ವ್ಲಾಗ್ ಮಲ್ಪುಗಂದೆ ಪೋತೀನಿ. ಬಟ್ ಎಂಕಲ್ಪ ವ್ಲಾಗ್ ಮಲ್ಪರ ಆಯ್ಜಿ ದಾದಂದು ಗುಜ್ಜಿ ಒಂಜಿ ಮೀಟ್ ನೀರ್ದ ಸೌಂಡ್ ಗುಂಡತೆ ಏನ ವಾಯ್ಸ್ ಪೂರ ಬರೊಂದಿಜ್ಜಾಣ್ ಕ್ಲಿಯರ್ ಕೇನೊಂದು ಇಜ್ಜಾಣಿ ಅನ್ ಪಾತೆರ್ನ. ಅಂಚಾದ ಬೊಕ್ಕ ನಾವೇನು ಅಡೇನೆ ದೀದಿತ್ತೆ. ಅಂಚ ಈ ವಿಡಿಯೋದೊಟ್ಟಿಗೆ ಎಂಕ್ ಎಂತು ಏನು ಒಂಚೂರು ವೀಡಿಯೋ ಶೂಟ್ ಮಲ್ತಿತ್ತತೆ ಅವು ಎಂಕ್ ನನ್ನ ಅಂಚನೆ ಒರಿಯುನ ಬೊಡ್ಚಿಂದ ಐಕೆ ಅನ್ ಎಕ್ಕೋಸ್ ಈ ವಿಡಿಯೋದೊಟ್ಟಿಗೆ ಪಾಡ್ನೇವೇನು. ಬೊಕ್ಕ ಕುಡೋರ ಪನೊಂದುಲ್ಲೆ ಮಾತೆರೆಗ್ಲ ಮಾತ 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 ಎನ್ನ ಫ್ರೆಂಡ್ಸ್ನಕ್ಲೆಗ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ, ಅಂಚನೆ ಅಡ್ವಾನ್ಸ್ ರಕ್ಷಾ ಬಂಧನ. ನಿಕ್ಲೆಗೆ ನೀನಿತ ವೀಡಿಯೋಸ್ ಲೈಕ್ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ಚಾನೆಲ್ಗೆ, ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ. ಬೊಕ್ಕ ದಾಲೆಜ್ಜಿ ನನದಾದುಂಡು ದಾಲೆಜ್ಜಿ ಅಪ್ಪಣ. ಓಕೆ, ಬಾಯ್ ಬಾಯ್. ಯಾನ್ ಇನಿತ ಈ ವ್ಲಾಗ್ ಇಡೇನೆ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್ ಬಾಯ್.